ಎನ್ನ ಒಂಜಿ ಅಕ್ಕ ಮುಲ್ ರೆಡಿ ಆತಿರು ಹಾಯ್ ಈ ಅಕ್ಕನ ಕಣ್ಣ ಯಾನಿ ಅಕ್ಕ ಪೋಪುನ್ ಹೊಂಡದು ಬುಲ್ತಂದುಲೆ ಕಣ್ಣು ಮುಚ್ಚಿದ ಹಾಯ್ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮಾತೆಲ್ಲ ಎಂಚುಲ್ಲರಿ ಅನ್ನೋದು ಮಸ್ತ್ ಹುಷಾರಿಲ್ಲ ಇನ್ನೇನು ಅಕ್ಕನ ಕಜಿನ್ನ ಮದಿಮೆ ಸೊ ಅಂಚಾದು ದಾರೆ ಒಂದು ಟೆಂಪಲ್ಡ್ ನಾನು ಟೆಂಪಲ್ಡ್ ಮದಿಮೆ ಆಯ್ಬೇಕು ಎಂಕ್ಲು ಹಾಲು ಪೋಪುನಕ್ಲು ಎನ್ನೊಟ್ಟಿಗೆ 2 ಜನ ಎನ್ನ ಮೆಗ್ಗಿಯೆಲ್ಲ ಅಣ್ಣೆಲ್ಲ ಆಯ್ತಾ ವಿಡಿಯೋನ ಇನ್ನು ಎಂಕ್ಲ ಸಂಗಡಿನ ಮದಿಮೆ ಬಲ್ನ ಅಕ್ಕನ ಮದಿಮೆ ಫುಲ್ ಜಾಲಿ ಯೋಯೋ ಇನಿ ಮಾತೆರ್ಲ ತಿಕ್ಕದೇರಿ ಕಸಿನ್ಸ್ ಇನಿ ಎಂಕ್ಲೆ ಪೂರ ಸಪೋರ್ಟ್ ಮಾಡ್ಪ್ಲೆ ಮಂಚ ಎಂಬಲೆ ಸಪೋರ್ಟ್ ಮಾಡ್ಪ್ಲೆ ಫ್ಯಾಮಿಲಿ ಎತ್ತು ಜನ ಮೆಂಬರ್ ಪೂರ ಉಳ್ಳಿ ರಕ್ಲು ಪೂರ ಬರ್ಪೇರಿ ನಿ ಇಂಬಲ್ನ ಯೂಟ್ಯೂಬ್ ಒಪ್ಪನ ಫ್ಯಾಮಿಲಿ ಫುಲ್ ಮೇನ್ ಅಕ್ಕನ ಮದಿಮೆ ಇನಿ ಪಲಾವ್ಲ ಕಚ್ಚಂಬರ್ಲ ಬುಕ್ಕ 500 ಫಂಡ್ ಆತ ಎನ್ನ ಒಂಜಿ ಅಕ್ಕ ಮುಲ್ ರೆಡಿ ಆತಿರು ಹಾಯ್ ಈ ಅಕ್ಕನ ಕಣ್ಣ ಯಾನಿ ಹಸ್ಬೆಂಡ್ ದೇವಸ್ಥಾನ ನಡೆದಿದ್ದ ಹಾಲ್ ಹೋಗಿಲ್ಲ ಮಾತೆಲ್ಲ Sta fuori con le persone. Io ho parlato con Max. Oggi tanto è non io piccolo bene. Tu vuoi non con ಲೆನ್ಸ್ ಪೂರ ಇಂಚ ತೆಪ್ಪು ಕೊಡ್ತೂಲೆ ಅಲ್ಲ ತಮ್ಮನ ಎಂಕರಗಲೆ ತಮ್ಮನೆ ಗುಲಿ ಬೈಂದೆ ಮನೆ ಮನೆ ಉಂಟು ತಮ್ಮನೆ ಗುಲಿ ಬೈ ಮಾಡಿ ವೈ ಯು ಕ್ರೈಯಿಂಗ್ ಒಚ್ಚಿ ತುಲೆ ಎಮ್ಮೆನ ಒಂಜಿ ಕನ್ನಡ ಲೆನ್ಸ್ ಉಂಡು ಒಂಜಿ ಕನ್ನಡಿ ಅಕ್ಕ ಪೋಪುನ್ ಹೊಂಡದು ಬುಲ್ತಂದುಲೆ ಕಣ್ಣು ಮುಚ್ಚಿದ ತೂಲೆ ಅವರ ಸಿಂಕ್ಲಿದ್ದೆ ವನಸ್ಸದ ಲಕ್ಷ್ಯ ವನಸ್ ಮಲ್ತದು ಜೋರ್ ಬಡ ಒಂದು ಸೊ ವನಸ್ ಮಲ್ತು ಬರ್ಕ ಬುಕ್ ಎಂಕ್ಲು ಕವರ್ ಕೊರ ಗಿಫ್ಟ್ ಮಾಡ ತುಲೆ ಗೈಸ್ ಅದ ಬಗ್ಗೆ ಉಂಟು Thank you.
ಐಸ್ ಕ್ರೀಮ್ बोलले जेवण आणि बडा निघले आणि बरोडा बडचे आता हरी अडचण नाही रस्ता मागे निघले हरी बार कोण हरी रड्डी निघले मिक्स पाराले मुसर हरी ಕೊಡ್ತ ಮಿಕ್ಸ್ ಬಾರಲೆ ನಿಗಲೆ ಬಾರದ ಅಡ್ಡ ಬರಲಿ ನಿಗಲೆ ಹರಿ ಅಡ್ಡ ಬರಲಿ ನಿಗಲೆ ಅಡ್ಡ ಬರಲ್ಲ ಅಂತ ಅಡ್ಡ ಬರಲಿ ಕಾರ್ ಬತ್ತನು ತಪ್ಪಂದಾತಿ ಲೇಟ್ ಆಗ್ತದೆ ದೇವರ ಹೊರಗಡೆ ನಿಗಲೆ ಕುಸಿ ಟಿಪ್ಪಾಡಿ ಆನಾತ ಬೇಕು ಬಾಲೆ ಮಂದು ಗಮ್ಮತ್ತ ಇಂತ ಗಾಡಿ ಬಾಲೆ ಗೊತ್ತಲಿಗೆ ಯಾರು ನಾಟಕನೇ ಗೈಸ್ ಮದುವೆ ಮಾತ ಇಂಕ್ಲಿತ್ತು ಬೋಕ್ನಕ ಇಲ್ಲಡಿಗೆ ನನ್ನ ಈವ್ನಿಂಗ್ ರಿಸೆಪ್ಷನ್ ಉಂಡು ಸೊ ಅಂಚಾದು ಐಕ್ ಬಿದ್ದಾಡೋಡಿತ್ತು ಪೋದು ವಾಪಸ್ ಬಾಯ್ ಬಾಯ್